ಮಾಣಿ ನಾರೆಗುತ್ತು ನಾಗರಾಜ್ ಶೆಟ್ರ ಒಂಜಿ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್. ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ನ ಒಂಜಿ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟ್. ದೇವ್ ಪೂಂಜ ಕರೆತ್ತ 12:30 12:51 ಸಂಕು ಪುಂಜ ಕರೆತ್ತ. ಸಂಕು ಪುಂಜ ಕರೆತ್ತ ಮಾಣಿ ನಾರೆಗುತ್ತು ನಾಗರಾಜ್ ಶೆಟ್ನ 12:30 12:51 12:51. ಬೆಳ್ಳಾರ ಕೊಂಡು ಬಿರುಗಿದು ಸುರೇಶ್ ಪ್ರಮೋದ್ ಶೆಟ್ರ ಒಂಜಿ ನಂಬರ್ದಲ್ಲಿ ದೇವ್ ಪೂಂಜ ಕರೆಕ್ಟ್. ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ರಲ್ಲೂ ಸಂಕು ಪೂಂಜ ಕರೆಕ್ಟ್. ಸಂಕು ಪೂಂಜ ಕರೆತ್ತ. ಸಂಕು ಪೂಂಜ ಕರೆತ್ತ ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ರನ 12:22 12:77. ಓಮಂಜೂರು ತಿರುವೇಲ್ಗುತ್ತು ಅಭಿಷೇಕ್ ನವೀನ್ ಚಾಂದ್ರಾಳ್ ಅವರನ್ನು ಸಂಕು ಪುಂಜ ಕರೆಕ್ಟ್. ಬೋಳಗುತ್ತು ಸತೀಶ್ ಶೆಟ್ಟ ಒಂಜಿ ನಂಬರ್ದಲ್ಲ ದೇವ್ ಪುಂಜ ಕರೆಕ್ಟ್. ಸಂಕು ಪುಂಜ ಕರೆತ್ತ. ಸಂಕು ಪುಂಜ ಕರೆತ್ತ ಓಮಂಜೂರು ತಿರುವೇಲ್ಗುತ್ತು ಅಭಿಷೇಕ್ ನವೀನ್ ಚಾಂದ್ರಾಳ್ ಅವರನ್ನ 12:34 13:37. ಪಡುಬೊಡ್ಡಂತೆಲ್ಲ ಕೋರಟ್ಟು ಜೊತೆ ಜಯಂತ ಪದ್ಮನಾಭ ಪೂಜಾರ್ ನೇರ್ಲು ಸಂಕು ಪುಂಜ ಕರೆಕ್ಟ್. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟ್. ದೇವ್ ಪೂಂಜ ಕರೆತ್ತ. ದೇವ್ ಪೂಂಜ ಕರೆತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ ಅಡ್ಡ ನಂಬರ್ದ 12:45 13:51. ಮಾಣಿ ನಾರೆಗುತ್ತು ನಾಗರಾಜ್ ಶೆಟ್ಟರ್ನಲ್ಲೂ ದೇವ್ ಪೂಂಜ ಕರೆಕ್ಟ್. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನೆರಲು ಸಂಕು ಪೂಂಜ ಕರೆಕ್ಟ್. ದೇವ್ ಪೂಂಜ ಕರೆತ್ತ. ದೇವ್ ಪೂಂಜ ಕರೆತ್ತ ದೇವ್ ಪೂಂಜ ಕರೆಕ್ಟ್ ಬರ್ತನ ಮಾಣಿ ನಾರೆಗುತ್ತು ನಾಗರಾಜ್ ಶೆಟ್ಟರ್ ರಡ್ನೆ ನಂಬರ್ದಲ್ಲೋ 12:22 12:77. ಈ ಕಾರಣದಿಂದ ಅಶ್ವಿನಿ ಶೆಟ್ಟಿ ಸಾಮಾಜಿಕ ಎಲ್ಲ ವಿಷಯದಲ್ಲಿ ತೊಡಗಿಸಿಕೊಂಡಿರುವಂತ ತಮ್ಮ ಮುಂದಿನ ಪ್ರತಿಯೊಂದು ಕಾರ್ಯವು ನಿಮ್ಮ ಪರಿಶ್ರಮ ಸಮಾಜಕ್ಕೆ ನಮಗೆಲ್ಲರಿಗೂ ಪ್ರೇರಣೆ. ತಮ್ಮ ಮುಂದಿನ ಜೀವನ ವಿಷ್ಣುಮೂರ್ತಿ ದೇವರ ಅಮೃತೇಶ್ವರ ದೇವರ 12:44 ಬೆಳವಾಯಿ ಪರವಾಡಿ ಪುತ್ತಿ ಹುತ್ತದಾಗಲೇ ಸಂಕು ಪುಂಜ ಕರೆಕ್ಟ್. ಬೆಳ್ಳಾರಿ ಕೊಂಡು ಬಿಡುತ್ತಾಗಲೇ ದೇವ್ ಪುಂಜ ಕರೆಕ್ಟ್. ಅಂಚಾದಿ ಪುನಗ నీకు మాతేర్ల మన వల్ల దిగ్గజేర్ నకలు లేరు సంకు పుణ్య కరెత్త దాయ పండగ ಒಂಜಿ ಇಂಗ್ಲಿಷ್ ಡೊಂಜಿ ಪಾತೇರ ಸಂಕು ಪುಣ್ಯ ಕರೆತ್ತ ಎವ್ರಿಡೇ ಬ್ರಿಂಗ್ಸ್ ಪುಷ್ಟಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರನ 12:80 13:04 ನಡಪಡ ನಮ್ಮ ಮಾತೆರ್ಲ ತುಳುನಾಡದ ಜನಕುಲು ನೆಕ್ಕೆ ಸಹಕಾರ ಕೊರ್ಪಿನ ಮುಖಾಂತರ ಪ್ರೋತ್ಸಾಹ ಕೊರ್ಪಿನ ಮುಖಾಂತರ ನಮ್ಮ ಈ ಒಂಜಿ ತುಳುನಾಡದ ಸಂಘಟನೆ ಬೊಳೆಪಾವನಂಜನ ಕೆಲಸ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಮಲ್ಪುಗ ಬಂದೊಂದು ವಿಶೇಷವಾದ ಮಾತರಿಗಳ ಅಭಿನಂದನೆ ಸಲ್ಲಿಸಬಹುದು ಅವಕಾಶ ಮಲ್ತು